ಹಲೋ ಹಾಯ್ ಏನು ಚಲ್ಲಾರ ಮಾತ ಇದೇನು ದಾದ ವಿಡಿಯೋ ಮಂತಂದ್ರೆ ಪಂಡ ಇದೇ ಒಂಜಿ ಎನ್ನ ಯೂಟ್ಯೂಬ್ದ ಪೇಮೆಂಟ್ ವೈದ್ಯನದ ಬಗ್ಗೆ ವಿಡಿಯೋ ಮಂತುಕ ಬಂದಿದೆ ವಿಡಿಯೋ ಮಂತಂದ್ರೆ ಏನೆಂಗ್ಲ ವಿಡಿಯೋ ಫಸ್ಟ್ ಟೈಮ್ ತೊಗೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಂತು ತೂಲೆ ಅಂಚೆನಂಜಿ ಲೈಕ್ ಒತ್ತಲಿ ಲೈಕ್ ಆಡು ಕಮೆಂಟ್ಲ ಅಂಚನೆ ನಿಕ್ಲೆಗೆ ಓ ಅನಿಸು ನೆಂಕ್ಲ ಬಗ್ಗೆ ಅದನ್ನೆಲ್ಲ ಪನ್ನೋಡು ಇತ್ತುಂದ ಐನು ಪನ್ನೋಲಿ ಕಮೆಂಟ್ ಮನ್ಪೋಲಿ ಖಂಡಿತ ರಿಪ್ಲೈ ಕೊರ್ಪಾಯನ ದಾದನ್ಲ ಪಂಡ್ರೆ ಇತ್ತಂದ ಅಂಚನೆ ವಿಡಿಯೋ ತೂಂದಿಪ್ಪ ನಾನು ಸ್ಟಾರ್ಟಿಂಗ್ ಒಂಜಿ ಲೈಕ್ ಕೊರ್ದಿರ್ಲಿ ఒక ಮರ ತೋಪ ವಿಡಿಯೋ ತೂದಾನಾಗ ಲೈಕ್ ಕೊರ್ಲೆ ಅಂಚನೆ ಇದೊಂಜಿ ವಿಡಿಯೋದ ನೆಟ್ ವಿಡಿಯೋ ಅಂತಂದ್ರೆ ಇಂದತಾನ ಯೂಟ್ಯೂಬ್ದ ಕಾಸುದಂಜಿ ಬಗ್ಗೆ ಎಂಕ್ ಏತಿ ಸಲ ಅದೈಟ್ ಪೇಮೆಂಟ್ ಬರ್ತಂದು ಐಟೇನು ಎಂಕ್ ಮಸ್ತ್ ಸಮಯ ಮಸ್ಸಲ ಒಂಜಿ ಯೂಟ್ಯೂಬ್ದಂದು ಐತೆ ಕಾಸುದಂಜಿ ಮೊಬೈಲ್ ತೆಪ್ಪೊಡು ಮಸ್ತ್ ಆಸೆ ಇತ್ತು ಮೊಬೈಲ್ ತೆಪ್ಪೊಡು ಅನ್ನೋದು ಅನ್ನೋದು ಎಪ್ಪೇರ್ನೇ ಒಂದಿಜ್ಜೆ ಅಂದು ಮೊಬೈಲ್ ಅದನ್ನೆಲ್ಲ ಕೊಂಚ ಎನ್ನ ಮೊಬೈಲ್ ಎಲ್ಲ ಅಂಚನೆ ಪ್ರಾಬ್ಲಮ್ ಇತ್ತು ಪಂಡ ವೀಡಿಯೋ ಮಾಡ್ತಾರೆ ಮಸ್ತ್ ಬಂಗ ಅಂತಂದು ಸ್ಟೋರೇಜ್ ಫುಲ್ ಹಾಕೋಣ ಅದು ಅಂಚಪುರ ಮಸ್ತ್ ಪ್ರಾಬ್ಲಮ್ ಇತ್ತು ಮಸ್ತೆಲ್ಲ ನೆಂತಂತೆ ವೀಡಿಯೋ ಒಂಜಿ ಒಂದು ಮೊಬೈಲ್ ತೆಪ್ಪೊಡು ಅನ್ನೋದು ಅಂಚ ಈ ಸಲದ ಬರ್ತ ಪೇಮೆಂಟ್ ಸಡನ್ ಒಂಜಿ ಮೊಬೈಲ್ ದಿತ್ತೆ ಪೋದು ಅಂಚ ಅವೆತ ಬಗ್ಗೆನೇ ಒಂಜಿ ಒಂದು ವೀಡಿಯೋ ಮಂತ್ಕೊಂಡ ಅನ್ನ ಮೊಬೈಲ್ದ ವೀಡಿಯೋ ಒಂಜಿ ಮಸ್ತ್ ವೀಡಿಯೋ ಮಂದು ಜನ ಮೊಬೈಲ್ ತೋಪ ಅವು ಎಂಜಾಯ್ ಮಾಡ್ಕೊಂಡ ಮಗಲ್ ಒಂಚೂರು ವೀಡಿಯೋ ಮಂದಲ್ಲ ಆಯ್ತಾ ಆಯ್ನ ವೀಡಿಯೋ ಮೊಬೈಲ್ದ ವೀಡಿಯೋದ ಪಾಟ್ ತೂಲೆ ಮೊಬೈಲ್ ಇಂಚೋಂಡು ಪಂಡದು ಬರ್ತದೆ ನೀರು ಮಲ್ಲ ಬಾಕ್ಸಾ ರಿಟರ್ನ್ ನನ್ನ ದಾಲ ಇದಕ್ಕೆ ಒಂದು ವರ್ಷದ ಗ್ಯಾರಂಟಿ ಉಂಡು ಮೊಬೈಲ್ ಇತ್ತೆ ತಿರ್ತು ಬಿಡ ಬಂಗಾರದ ಬಾಕ್ಸ್ ಎಲ್ಲ ಕೊಂಡು ದಾದೋದಿ ನೀಲಿ ಕ್ಯಾಮರಾ ಏನು ಹರಿಪೋಡ ಇಲ್ಲೇ ಬರ್ತೀನಿ ಹಾಂ ಬಂದ ಮಗಲ್ಲ ಕಣ್ಣು ಆಡ್ತೀನಿ ಇಲ್ಲ ಎನ್ನ ಬಗ ಯೂಟ್ಯೂಬ್ದ ಬಗ್ಗೆ ಪನ್ಪುಂದಿತ್ತಂಡ ಎನ್ನ ಫ್ಯಾಮಿಲಿದ ಆವಡು ಎನ್ನ ಮೈನ್ ತೀರ ಪಂಡ ಎನ್ನ ಮೆಗ್ದಿ ಮಸ್ತ್ ವೀಡಿಯೋಗು ಮಸ್ತ್ ಸಪೋರ್ಟ್ ಮನ್ಪಾಲು ವೀಡಿಯೋಗ ಆಡು ವೈಕಾಡು ಎನ್ನ ಮೆಗ್ದಿಂದ ಹತ್ತು ಬೊಕ್ಕ ಎನ್ನ ಮೆಗ್ಗೆನ ಬುಡೇದೆ ಆವಾಡು ಮಸ್ತ್ ಒಂಜಿ ಮನ್ಪುನರಪ್ಪ ವೀಡಿಯೋಗ ದಾಲನ್ನು ಮನ್ಪಾಲು ವೀಡಿಯೋ ಮನ್ಪುಗಂತ ಪಂಡ ಇಂಚಪುರ ದಾಲಂದು ಇಜ್ಜಿ ಮಸ್ತ್ ಸಪೋರ್ಟ್ ಉಂಡು ವೀಡಿಯೋಗು ಪಂಡ ಏನು ಮಸ್ತ್ ಅಲ್ಲ ಬಂತೆ ಎನ್ನ ವ್ಯೂಸ್ ದಾನೆ ಚೂರು ಕಮ್ಮಿ ಒಂದು ಓಪನೆ ಹೊರ ಜಾಸ್ತಿ ಅಂದ್ ಹೊರ ಕಮ್ಮಿ ಹಾಕೊಂಡು ದಾಯ ಪಂಡ ಮಸ್ತ್ ಅಲ್ಲ ಮಸ್ತ್ ಪ್ರಾಬ್ಲಮ್ ಎನ್ನ ನೇಟ್ ಎತ್ತ ಸಲ ಅಂದು ಮಂದೆ ದಾದ ಪಂಡ ಎನ್ನ ಒಂಜಿ ವೀಡಿಯೋನು ಮುರಾಣಿ ಎಡ್ಡೆ ವೀಡಿಯೋ ಫೋನ್ ವ್ಯೂಸ್ ಇಪ್ಪು ನಾನೇ ಮುರಾಣಿ ವೀಡಿಯೋ ಏನು ಪಾಡಿ ಕೂಡಲೇ ಅಪ್ಲೋಡ್ ಮಂತಿ ಕೂಡಲೇ ಯೂಟ್ಯೂಬ್ ದಕ್ಲೆ ಡಿಲೀಟ್ ಮಾಡ್ತೀರ ವೀಡಿಯೋನು ದಾದ ಪ್ರಾಬ್ಲಮ್ ಪಂಡ ಪದ್ಯದ ಅಂದೆಕ್ಕಂದು ಪ್ರಾಬ್ಲಮ್ ಒಂದು ಅಂದ್ರೆ ಅಂಚಾದು ಐದು ಬೊಕ್ಕ ನಮ್ಮ ದಾದ ಆಪುನು ಅಕ್ಲೆ ಡಿಲೀಟ್ ಮಂತಿರೋದು ಪನ್ನೆರಡು ಬೊಕ್ಕ ನಮ್ಮ ವ್ಯೂಸ್ ದಾದ ಆಪುನು ಕಮ್ಮಿ ಆದ ಓಪುನು ಜಾಸ್ತಿ ಇತ್ತು ವ್ಯೂಸ್ ವರ ಸಡನ್ ಅವು ಮಸ್ತ್ ಸಮಯ ಪೋಡ್ ನಾನು ಪಿರಲಕ್ಕೇರೆ ಅಂಚೆನ್ನ ಮಸ್ತ್ ಸಲ ನೀ ಗೋಡೆಂದತ್ತು ಯಾನೊಂಜಿ ಒಂಜಿ ವರ್ಷ ದುಂಬು ಒಂಜರ ವರ್ಷ ದುಂಬುವರ ಐಕ್ ದುಂಬುವಲ್ಲ ಅಂಚನೆ ಐಕ್ ದುಂಬು ನಡ್ನಡು ಪುರ ಮಸ್ತ್ ಒಂದು ಆತಂಡು ಐಕ್ ದುಂಬು ಸಲ ಅಂಚನೆ ಒಂಜಿ ಬಾಲ್ಯದ ವೀಡಿಯೋ ಪಾಡ್ದೆ ನಿಜವಾದ ಓ ವೀಡಿಯೋ ಅಂಚನೆ ಫಸ್ಟ್ ಇತ್ತೆ ಯೂಟ್ಯೂಬ್ ಚಾನಲ್ ಓಪನ್ ಅಂಟ್ನಕ್ಲಿ ಫಸ್ಟ್ ನೀನು ಪೂರ ಸರಿ ಕರೆಕ್ಟ್ ತೂವಲ್ನಿ ದಾದ ಪಂಡ ಓ ವೀಡಿಯೋ ಅಂಚನೆ ನಮ್ಮ ಒಂದು ಮಂತ್ ಮಸ್ತ್ ಜಾಗ್ರತೆ ಅಂದ್ಕೊಡು ಯೂಟ್ಯೂಬ್ ಓ ವೀಡಿಯೋ ಪಾಡ್ನಾಗ ಚೂರು ಒಂದು ಆಂಡಲ್ಲ ಮಿಸ್ಟೇಕ್ ಆಂಡಲ್ಲ ಪ್ರಾಬ್ಲಮ್ ನಮ್ಮ ಚಾನೆಲ್ಗೆ ಅಂಚ ಒಂಜಿ ವರ್ಷ ದುಂಬುಲ ಅಂಚನೆ ಒಂಜಿ ವರ್ಷದ ಬಾಲ್ಯ ಡ್ರೆಸ್ ಇಜ್ಜ ಅಂದೆ ಮಂತನ ಒಂಜಿ ಡ್ಯಾನ್ಸ್ದ ವೀಡಿಯೋ ಪಾಡ್ತಿದ್ದೆ ಅವಳ ಯೂಟ್ಯೂಬ್ ದಕ್ಲ ಪಾಡಿ ಕೂಡಲೇ ಸಡನ್ ಡಿಲೀಟ್ ಮಾಡ್ತೇನೆ ನಾ ವೀಡಿಯೋ ನಿಜವು ಡಿಲೀಟ್ ಮಾಡ್ತೇವೆ ಅಂಚ ಅಪಗ ವ್ಯೂಸ್ ಮಸ್ತ್ ಅವು ಹತ್ತು ಆತೆ ಹತ್ತು ಮಸ್ತ್ ಸಲ ಎನ್ನ ಅಂದು ಆತನ ಡಿಲೀಟ್ ಹಾಕೊಂಡು ವೀಡಿಯೋ ಇಂಚಂದು ಮಂತನೇಟ್ ನಮಗೆ ಗೊತ್ತಿಜ್ಜಂದೆ ನಮಗೆ ದಾಲ ಗೊತ್ತಿಪ್ಪುಜಿ ಯೂಟ್ಯೂಬ್ದ ಬಗ್ಗೆ ದಾಲ ಗೊತ್ತಿಪ್ಪುಜಿ ಇಂಚಪುರ ಬೊಕ್ಕಲ
ನಮ್ಮ ಗೊತ್ತಿಪ್ಪುನು ಹೊರವರಿದ್ದ ಇತ್ತು ಈ ಟೈಮ್ ಪೂರ ಗೊತ್ತಿಪ್ಪುನು ಗೊತ್ತಿತ್ತಲ್ಲ ಅವರವರ ಎಡವ ಪನ್ಪೇದ ಅಂಚ ಗೊತ್ತಿತ್ತನಲ್ಲ ಅವರವರ ನಮ್ಮಂದು ಯೂಸ್ ಅಂದಕ್ಕೆ ಪ್ರಾಬ್ಲಮ್ ಬರ್ಪುಂಡು ಏತುಂಡು ಅಂತಲ್ಲ ಲೈಕ್ ಮೊನ್ನೆ ಫಸ್ಟ್ ಇದು ಏರು ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡ್ದಾರ ಫಸ್ಟ್ ಜಾಗ್ರತೆ ಮನ್ಪುಲೆ ಮಸ್ತ್ ಬಂಗೊಂಡು ಇತ್ತೆ ಯೂಟ್ಯೂಬ್ ಪನ್ಪುಣಿ ಒಂಜಿ ವರ ಸಬ್ಸ್ಕ್ರೈಬ್ ಆದಂದು ಅದು ನಮ್ಮ ಯೂಟ್ಯೂಬ್ ಫೋನ್ ಒಂದು ಇತ್ತುಂಡ ಬೊಕ್ಕ ಮಸ್ತ್ ಬಂಗ ಆಪುಂಡು ನಂಗೆ ಇಂದು ಮನ್ಪೇರೆ ಪಿರ ಹೊಸತಾದ ಚಾನಲ್ ಓಪನ್ ಮಂತದ್ದು ಪಿರೊಂದು ಮನ್ಪೇರೆ ಮಸ್ತ್ ಮಸ್ತ್ ಕಷ್ಟ ಉಂಡು ಅಂಡ ಮಾತೆರೆಗ್ಲ ಕಷ್ಟ ಉಂಡು ಅಪ್ಪಜಿ ಲಕ್ಕದ ನೆತ್ತಿಪ್ಪುಂಡು ಕೆಲವು 2 ತಿಂಗಳು 3 ತಿಂಗಳು ವ್ಯೂಸ್ ಆಪುನ ಇಂದು ಮಾನಿಟೈಸ್ ಆಪುನಲ್ಲ ಚಾನ್ಸ್ ಉಂಡು ಅಂಚ ಮಾತೆರೆಗ್ಲಂದು ಆಪುಂದಿಚ್ಚಿ ಅಂಡ ಸ್ಟಾರ್ಟಿಂಗ್ ದಕ್ಲಿ ಕೆಲವರಿಗೆ ಸ್ಟಾರ್ಟಿಂಗ್ ದಕ್ಲಿ ಪ್ರದಾದ ಆಪುಂಡು ವ್ಯೂಸ್ ಆಪುಜಿ ಎನ್ನ 15 ಪೋಪುನು 20 ಪೋಪುನು ಅಂಚ ಪೋಪುನ ಹಾಕ್ಲಿ ಸಡನ್ ಬಿಡ್ಪೇರು ಏತೋ ಜನ ಒಲ್ಲೇರು ಎನ್ನ ಗುರ್ತದಾಕ್ಲಿ ಒಲ್ಲೇರು ಯೂಟ್ಯೂಬ್ ಬುಡ್ತನಕ್ಲು ಬಂಡ ಎನ್ನ ವ್ಯೂಸ್ ಆಪುಜಿ ದಾಲ ಪೋಪುಜಿ ಅಂಚಪ್ರ ಪಂಡದು ಬುಡ್ತನಕ್ಲು ಮಸ್ತ್ ಜನ ಒಲ್ಲೇರು ನಾನು ಯಾ ಪಂಡ ಪಂಡ ಬುಡೊಚ್ಚಿ ಇದು ಇಲ್ಲಲ್ಲಿ ಇತ್ತನಕ್ಲಿದೆ ಇಲ್ಲಲ್ಲಿ ದಾಲ ಬೇಲೆ ಪೂಜಿ ಇಲ್ಲಲ್ಲಿ ಇತ್ತನಕ್ಲಿಗೆ ದಾಲ ಅಡಿಗೆದ ವಿಡಿಯೋ ಮಾಡ್ತದ್ದು ಯೂಟ್ಯೂಬ್ ಪಾಡೋಲಿ ಎಡ್ಡೆ ನಿಕ್ಲಿಗೆ ಯೂಟ್ಯೂಬ್ದ ಕಾಸು ತಿಂಗಳು ಕಾಸು ಬರ್ಪುಣು ಅವು ದಾಲ ಒಂದು ವೇಜ್ ನಿಕ್ಲಿ 21 ತಾರೀಕು 26 ತಾರೀಕುದೆಲ್ಲ ಕಾಸು ಪೂರ್ಣ ನಿಕ್ಲಿಗೆ ಐತ ಬಗ್ಗೆ ದಾಲ ಒಂದು ವೇಜ್ ಐದು ಯೂಟ್ಯೂಬ್ ದಕ್ಲ ಕಾಸು ಬೋರ್ಜಿ ಅಂಚೆಂಚಾನು ಟೈಮ್ ಸರಿಯಾದ ಕಾಸು ಬೋರ್ನು ಏರೆ ಗಂಡಲಂದು ಮಂತ್ ಇತ್ತನಕ್ಲಿ ಇಲ್ಲಲ್ಲಿ ಇತ್ತನಕ್ಲಿ ಇದು ನಮ್ಮದಾದ ಮನ್ಪ ಫೇಸ್ಬುಕ್ ಪಾಡುವ ರೀಲ್ಸ್ ಮಂತ್ ಪಾಡುವ ಫೇಸ್ಬುಕ್ ಕೆಲವರು ವಿಡಿಯೋ ಆಡುವರು ಇನ್ಸ್ಟಾಡ್ ಪಾಡುವರು ಡೇಟ್ ಪೂರ ಪಾಡುವರು ಎಂಕ್ ಎನ್ನ ಡೇಟ್ ತೀಯರ ಪೋಂಡ ಯೂಟ್ಯೂಬ್ ಒಂದು ಮಂತನ್ನ ನಿಕ್ಲಿ ಒಂಥರ ದಾದೆ ಕಂಡಲ್ಲಿ ಯೂಸ್ ಆಪುನು ಕಾಸು ಅನ್ಪೊಲಿ ಪಂಡದು ಇಂಚ ನಮ್ಮ ಪೊಕ್ಕಡೆ ಅಂಚ ಪಾಡ್ದು ಕಾಲೆ ಲೈಕ್ ಆಡೊಂದೇಕಾದು ನಮ್ಮ ವೀಡಿಯೋ ಮನ್ಪುನೆ ಅಂದಿತ್ತಂಡ ಲೈಕ್ ಪುರದಾದ ಮನ್ಪೆರಪ್ಪು ದಾಲ ಮನ್ಪೆರಪ್ಪು ಜೋಳಾಡು ಫೇಸ್ಬುಕ್ ಆಡು ಇಟ್ಟವಾಡು ಐಕೆ ಅನ್ ಮನ್ಪುನಿ ಯೂಟ್ಯೂಬ್ ವೀಡಿಯೋ ಮಂತ್ ಬಾಲೆ ಹೆಡ್ ಅರ್ನಿಂಗ್ಸ್ ಸ್ಪ್ರೆಡ್ ಅಂದು ಪುರ ಆಂಡ ಮಸ್ತ್ ಲಾಭ ಉಂಟು ನಿಕ್ಲಿಗೆ ಐಕಾದು ಮಾತ್ರ ಟೈಮ್ ಕೊರಡಾತೆ ನಮ್ಮೈತೆ ಇಂಚ ಬೇಲೆ ಮನ್ಪ ಯೂಟ್ಯೂಬ್ ಪನ್ಪುನಿ ನಮ್ಮ ವೀಡಿಯೋ ಮಂತ್ನ ತುಸುಲ ಬೆಜ್ಜಿ ವೀಡಿಯೋ ಮನ್ಪುನಿ ಒಂದು ದಾಲೆಜ್ಜಿ ವೀಡಿಯೋ ಮನ್ಪುನಿ ರಪ್ಪ ತೆಪ್ಪುನಿ ಪಾಡ್ನಿ ಅಪ್ಲೋಡ್ ಮನ್ಪುನಿ ಇಜ್ಜಿ ಮಸ್ತ್ ಕಷ್ಟ ಉಂಡು ವೀಡಿಯೋ ಮನ್ಪುನೆಲ್ಲ ನಮ್ಮ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತನೇ ಹೇಳ್ದಕ್ಕ ನಂಗೆ ಮೈಂಡ್ ಅವು ಎಪ್ಪುನು ದಾದ ವೀಡಿಯೋ ಮಂತ್ ಪಾಡ್ನಿ ಎಪ್ಪಿರೆಲ್ಲ ದಾದ ವೀಡಿಯೋ ಮಂತ್ ಪಾಡ್ನಿ ಅವು ಮೈನ್ ಇಪ್ಪುನು ನಮಕ್ ದಾದ ವೀಡಿಯೋ ಮನ್ಪುನೆ ತಂದೆ ಎಡಿಟಿಂಗ್ ಆವಡು ವೈಟ್ ಆವಡು ಯಾನು ಮೈನ್ ತೀಯರ ಪಂಡ ತೂಲಿ ಎನ್ನ ನಾರ್ಮಲ್ ಎನ್ನ ಎಡಿಟಿಂಗ್ ಪುರ ಮಸ್ತ್ ಮಸ್ತ್ ದಾಲಂದು ಮನ್ಪುಜಿ ಯಾನು ಓವ್ ಎನ್ನ ಬೊಡ್ಚೈನ್ ಮಾತ್ರ ಕಟ್ ಮಂತದ ಒಂಚೂರು ಎಡಿಟಿಂಗ್ ಮನ್ಪೆ ಓಕೆ ಎನ್ನ ಜಾಸ್ತಿ ಎಡಿಟಿಂಗ್ ಮನ್ಪುನ ಅಂಚಿನ ಪುರ ಮನ್ಪುನ ದಾಲ ಮನ್ಪುಜಿ ಯಾನು ಅಂಚ ಏರಾದು ಹೊಸತ್ ಕ್ಲಿಪ್ ಅಕ್ಲಿಗ್ ಯೂಟ್ಯೂಬ್ ಒಂದು ಮಂತ್ ನಿತ್ತನ ಕಮ್ಮಿ ಯೂಸ್ ಬರ್ತನ ಅದು ಬುಡೊಚ್ಚಿ ನಿಕ್ಲ ಲಕ್ ಎಡ್ಡೆತ್ತನ ಎಡ್ಡೆ ವ್ಯೂಸ್ ಆರ ಚಾನ್ಸ್ ಉಪ್ಪುನು ಯೂಟ್ಯೂಬ್ ಬುಡ್ದು ಪಿರ ಒಂದು ಮಂತದ ಇತ ಕೆಲವರಿಗೆ ಆಪುನು ಯೂಟ್ಯೂಬ್ ಅಂತನ ಈತ ಕಷ್ಟ ಉಂಡು ಯೂಟ್ಯೂಬ್ ಒಂದು ಮಂತದ ಈತ ವೀಡಿಯೋ ಪಾಡು ಎಂಕ್ಲಿ ಈತ ವೀಡಿಯೋ ಪಾಂಡಲ್ಲ ತೀರ ಪಂಡ ಯಾನೆ ಉಳ್ಳೆ ಉದಾಹರಣೆಗೆ ಯಾನು ಏತು ಸಾಲ ಎನ್ನ ಪ್ರಾಬ್ಲಮ್ ಅಂತ ಪಂಡೆ ಫಸ್ಟ್ ಬರ ಎಂಚಿನ ಪ್ರಾಬ್ಲಮ್ ಪುರ ಮಸ್ತ್ ಅವು ಎಂತ ಪಂಡ 2-3 ಅನ್ನ ಮಸ್ತ್ ಇಂಚ ಪ್ರಾಬ್ಲಮ್ ಪಂಡ ಇಂಚ ನೆಲೆಯ ಕಾಪರೇಟ್ ಆಡೋ ಅಂಚ ಪ್ರದಾದ ನೆಲೆಯಲ್ಲಿ ಒಂಜಿ ಪ್ರಾಬ್ಲಮ್ ಅಂಚ ಐಟೆನ್ನ ವ್ಯೂಸ್ ಕಮ್ಮಿ ಒಂದು ಬರ್ತೇನೆ ಐದು ತೀರ ಪಂಡ ಅವಲ ಯಾನ್ ಲಂಚನೆ ಏತ್ತು ಸಲ ಬುಡ್ಪೆ ಯೂಟ್ಯೂಬ್ ಎಂಕ್ ಬುಡ್ಚಿ ಅಂಚಪುರ ಮಂತದು ಎಲ್ಲ ಅಂದು ಬರ್ತನಲ್ಲ ಮಲ್ಲೆಜ್ಜಿ ಎಂಕ್ ತೀಯರ ಕೊಂಡ ಎಂಕ್ ಸಬ್ಸ್ಕ್ರೈಬ್ ಕಮ್ಮಿ ಯಾನು ಮಂತನ ಯಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತದ ಆಂಡ್ 4 ವರ್ಷ 4 ವರ್ಷ ಅಂಚ ಆಂಡ ಆಂಡ್ 3 ವರ್ಷ 4 ವರ್ಷ ಒಂದದ 3 ವರ್ಷ ಅಂಚ ಅವೆನ್ನ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತದ ಆ ಎಂಕಂದು 9,000 ಮುಟ್ಟ ಇತ್ತೆ ಬರ್ತದೆ 8 ಸಬ್ಸ್ಕ್ರೈಬ್ ಎಂಕ ಕಮ್ಮಿ ಆಯ್ನ ತೀಯರ ಪೋಂಡ ದೇತಾಕ್ಲೆ ಕೆಲವರಿಗೆ ಪುರ ಉದ್ದು ಅದು ಪೋತು ಪೊಕ್ಕಡೆಂದು ಆಪು ಜಂಚೆ ಅಂಚೆ ಬುಡ್ತುಜ್ಜಿ ದಯ ಪಂಡ ಮಸ್ತ್ ಬಂಗ ಬತ್ತಿಪ್ಪ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಸ್ಟಾರ್ಟಿಂಗ್ ಮನ್ಪುನಾಗ ಎತ್ತು ಬಂಗ ಬೈದ ಪಂಡ ಮಸ್ತ್ ಬಂಗ ಬೈದೆ ಈತೆಕ್ ಬರೋಡು ಒಂದು ಮನ್ಪೋಡು ಪಂಡದು ಮಸ್ತ್ ಬಂಗ ಬೈದೆ ಅಂಚಾದು ದಾಯೆ ಬುಡ್ಪುನಿ ಪಂಡದು ಅಂಚನೆ ಏತು ಒಂದು ಮನ್ಪುನು ಅಂಡ ಒಂಜಿ ವೇಳೆ ಚಾನೆಲ್ ದಾಲಂದು ಮಾಡ ಪಿರೊಂಜಿ ಪುಸತ್ತು ಚಾನೆಲ್ ಪಂಡದ ಓಪನ್ ಅನ್ಪುಜಿ ದಾಯ ಪಂಡ ಹಿಂಗೆ ದೆಟ್ಟು ಬಡಿದು ಹೋತು ಅಂಚ ಮನ್ಪುಜಿ ಅಂಚದು ಅಡಿತ್ತೊಂಚೂರು ಒಂಚೂರು ಸಬ್ಸ್ಕ್ರೈಬ್ ಏನ ಸಬ್ಸ್ಕ್ರೈಬರ್ ನಕ್ಲ ಆವಡು ಇದು ವೀಡಿಯೋ ತೂಪಾರು ಮಸ್ತ್ ಥ್ಯಾಂಕ್ಸ್ ಏನ ವೀಡಿಯೋ ತೂಪನೆ ಕಾವಡು ಎಂಕ್ ಏನ ವೀಡಿಯೋ ಇಷ್ಟ ಆದ ಸಬ್ಸ್ಕ್ರೈಬ್ ಮನ್ಪುನಾಕ್ಲಿಗೆ ಆವಡು
ಎಂಗ್ಲ ಸ್ಟಾರ್ಟಿಂಗ್ ಗೊತ್ತಿಜ್ಜಿ ಸಬ್ಸ್ಕ್ರೈಬರ್ ಎಂಚಂದು ಮನ್ಪುನಿ ಸಬ್ಸ್ಕ್ರೈಬ್ ಎಂಚ ಬರ್ಪುನಿ ಹೆಜ್ಜೆ ವಿಡಿಯೋ ಇಷ್ಟ ಅಂಡ ಖಂಡಿತ ಸಬ್ಸ್ಕ್ರೈಬ್ ಮನ್ಪೇರು ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮನ್ಪೇರು ಅಂಚ ಎಂಕ್ ಮಸ್ತ್ ಆಸೆ ಉಂಡು ನಾನೆಲ್ಲ ಚೂರು ಮೆತ್ತಿ ಚೂರು ಪೋಡು ಎಡ್ಡೆ ವಿಡಿಯೋ ಮನ್ಪುಡು ಎಡ್ಡೆ ವಿಡಿಯೋ ಪ್ರಶ್ನೆ ಇತ್ತು ನಮ್ಮ ವಿಡಿಯೋ ಓಮ್ ಅಂತನಲ್ಲ ನಡಪುನು ಪಂಪುನಿ ಕೆಲವಿನ ಇಂಚಂದು ದಾಲಂದು ಇಪ್ಪುಜಿ ವಿಡಿಯೋ ನಮ್ಮ ಓಮ್ ಅಂತನಲ್ಲ ಇಲ್ಲ ನಮ್ಮ ಇಲ್ಲ ಇಪ್ಪುನಾಗ ಜಾಸ್ತಿ ವಿಡಿಯೋ ಮನ್ಪೇರ ಆಪುಜಿ ಇಲ್ಲ ದಾದ ವಿಡಿಯೋ ಮನ್ಪುಲ್ ನಮ್ಮ ಕುಲೊಂದು ಇದೇ ಪೂರ ಟೂರು ಗೈಕಂದು ಪೂರ ಮಸ್ತ್ ಪೋಪುನಕ್ಲೆ ತಿರ್ಗುನಕ್ಲೆ ಎಡ್ಡೆ ಮನ್ಪುಲ್ ಇನ್ಕಮ್ ಮನ್ಪುಲ್ದೇಟು ಯೂಟ್ಯೂಬ್ ಪಂಡ ಕೆಲವರು ಮಸ್ತ್ ಜರ ಮನ್ಪುನಕ್ಲೆ ಇಪ್ಪೇರು ಅಕ್ಲೇ ಪೂರ ಎಂಚಲ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತದ್ದು ಇನ್ನು ಮನ್ಪೊಲಿ ನಮಾತುಲೆ ಇಲ್ಲಲ್ಲಿ ಇತ್ತನಕ್ಲೆ ಈತು ಮಂತದ್ದು ಮನ್ಪ ಮಸ್ತ್ ಜನ ಇಪ್ಪೇರು ಇಲ್ಲಲ್ಲಿ ಇತ್ತನಕ್ಲೆ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತದ್ದು ಕಾಸು ದೆತೊನ್ನಕ್ಲು ಯೂಟ್ಯೂಬರ್ದು ಸಂಬಳ ದೆತೊನ್ನಕ್ಲು ಉಳ್ಳೇರು ಐಕ್ ಟ್ರೈ ಮನ್ಪ್ಲೆ ಏರಾಂಡಲ್ ಇಂಚಂದು ಇತ್ತನ ಇಂಟ್ರೆಸ್ಟ್ ಇತ್ತನಕ್ಲೇಗ್ ಯೂಟ್ಯೂಬುಡು ವಿಡಿಯೋ ಮಂತ್ ಪಾಡೋಲಿ ದಾಲಂದು ಇಜ್ಜಿ ಇಂಚ ಪೂರ ದಾಲ ನಾನು ಯೂಟ್ಯೂಬ್ ಚಾನೆಲ್ ಅಂಚನೆ ಯಾಲ್ ಅಂಚನೆ ದೇಕಂದು ಯೂಟ್ಯೂಬ್ ಚಾನೆಲ್ ಒಕ್ಕಡೆ ಪಂಡದು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಮಗಳೊಂದು ಪಂಡದು ಯೂಟ್ಯೂಬ್ ಚಾನೆಲ್ ಓಪನ್ ಅನ್ಪುಗ ಯೂಟ್ಯೂಬ್ ಚಾನಲ್ ಅನ್ಪು ಓಪನ್ ಅನ್ಪುಗ ನಮ್ಮ ಪನೊಂದೆತ್ತೆ ಏಪತ್ತುಲ್ಲ ಪನೊಂದೆತ್ತೆ ಒಂಜಿ ದಿನ ತುಕ ಚಾನೆಲ್ ಓಪನ್ ಅನ್ಪುಗ ಅಂದು ಚಾನೆಲ್ ಓಪನ್ ಅಂತಾನೆ ಅಂಚ ಓಪನ್ ಮಂತನ ಚಾನೆಲ್ಗೆ ಒಂಜೊಂಜಿ ವಿಡಿಯೋ ಪಾಡ್ಬಾರ್ದು ದಾದನ ಈತೆಗೆ ಬರ್ತದೆ ಈತೆಗೆ ಬೈದೆ ಓಕೆ ನನ್ನಲ್ಲೊಂಚೂರು ಮಿತ್ತು ಪೋಬೇಕಂತ ನಂಬಿಕೆ ಉಂಡು ಅಂಚ ಇನ್ನೊಂಜಿ ಅವು ಎಂದೆತ್ತ ಬತ್ತನ ಕಾಸು ಕೆಲವರಿಗೆ ಮಸ್ತ್ ಜನಕ್ಕೆ ಒಂದು ಒಪ್ಪು ಏತ್ ಬೈದನ ಕಾಸು ಪಂಡದು ಅಂಡೆ ಅಂಕ್ ಈ ಸಲ ನೆಟ್ಟು ಬತ್ತನೆಟ್ಟು ಈ ಸಲ ಒಂಚೂರು ಯಾನ್ ಎಣ್ಣೆ ಒಂಚೂರು ಜಾಸ್ತಿ ಬೈದನ ಕಾಸು ಅಂಕ್ ಅಂಡೆ ಅಂಕ್ ಕಾಸು ಪನ್ಪುಜಿ ಏತ್ ಬೈದನ ಪನ್ಪುಜಿ ದಾದ ಪಂಡ ಅಕ್ಲ ಯೂಟ್ಯೂಬ್ ಅಕ್ಲ ರೂಲ್ಸ್ ಇಪ್ಪುನು ಕಾಸು ಪನೀರ ಬಲ್ಯ ಆಡು ಇಂಚ ಪಂಡದು ಐಕೋಸ್ಕರ ಏನು ಪನ್ಪುಜಿ ದಯ ಪಂಡ ದಾಯ ಪೊಕ್ಕಡೆ ರಿಸ್ಕ್ ತೊಂಡಿ ಪಂಡದು ಅಂಚ ಬೊರ್ಚಿದು ಮಸ್ತ್ ಬಂಗ ಬರ್ತದೆ ಈಂದೆಕ್ ಬರ್ತದೆ ಒಂಚೂರು ಉಂತದೆ ಅಂಚ ಬೊರ್ಚಿ ಕಾಸು ಪನ್ಪುಜನಿ ಏತು ಬೈದನು ದಂಡದು ಅಂಡ್ ಈ ಸಲದ ಕಾಸು ಒಂಚೂರು ಹೆಲ್ಪ್ ಉಂದಾತನ ಪಂಡ ನಮ್ಮ ಒಂಜಿ ತೂವಲಿ ಕಾಸು ಎಂಚ ಪಂಡ ಒಂಜಿ ನಂಗೆ ಇತ್ತು ನಂಗೆ ಬರೋದಿಪ್ಪುನ ದಾದಾಪುನು ರೆಡಿ ಬತ್ತದು ಇಪ್ಪು ನಮ್ಮ ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡ ಅಂಚೊಪ್ಪುನು ಪಂಡ ದಾದಂಡಲ ಏನಿದಿಪ್ಪ 5 ಸಲ ಅದೇ ತಲ ಕಾಸು ಬರ್ಪುಣದು ಪನ್ನಗ ದಾದಂಡಲ ರೆಡಿ ಆದಿಪ್ಪುನು ಎಂಜಂಡಲ ಸಾಲ ಪೊರಿಯರ ಆದಿಪ್ಪಾಡು ಎಂಚಿನಂಡಲ ಒಂಜಿ ದಾದಲ ಬಡ್ಡಿ ಕಟ್ಟುನ ಆದಿಪ್ಪೋಡು ಒಂಜಿ ಬಂಗಾರ ನಮ್ಮದಿ ಇದಿಪ್ಪನ ಬ್ಯಾಂಕ್ ಈಗ ಬಡ್ಡಿ ಕಟ್ಟುನ ಆದಿಪ್ಪೋಡು ಅವು ಸಡನ್ ಒಂಜು ವೇಳೆ ದಾಲ ಇಜ್ಜಿ ನಮ್ಮ ಅಕೌಂಟ್ ಒಂಜಿ ಒಂದ್ಸರ ಕಾಸು ಉಣ್ಣು ಪನ್ನಗ ಸಡನ್ ಉಸರಿಜ ಪಂಡ ಸೀಕ್ಗೆ ಎಂಚ ಗೊತ್ತಾಗುಂದಿಜ್ಜಿ ಕಾಸುಂಡು ಅಂಡದು ಡಾಕ್ಟರ್ ಅಡಿಗೂ ಪೋಡತ್ತ ಆ ಕಾಸು ನಮ್ಮ ಅಕೌಂಟ್ ಇಡ್ತಾರೆ ಅಲ್ಲಿ ನಂಚಪ್ಪುನು ಸಡಾನು ಸೀಕ್ ಗೊತ್ತಾದ್ರೆ ಅಪ್ಪ ಬರ್ಪುನು ಅಂಚ ಆ ಒಂಜಿ ಸಾರ ಕಾಸು ಇತ್ತನಲ್ಲ ನಮ್ಮ ಅಕೌಂಟ್ ಅಡಿಪ್ಪುಜಿ ಅಂಚ ನೀ ಸುಮಾರು ಸಲ ಅಂಚ ನೀನು ದಾದಲ್ ದೆಪ್ಪರ್ನ ಆಪುಜಿ ಪಂಡ ನಮ್ಮ ಪ್ರಾಬ್ಲಮ್ಮು ಒಂಜಿ ಕಾಸು ಬರ್ಪುನು ಕಾಸು ತಿಕ್ಕುನು ಪನ್ನ ಕೂಡ್ಲೆ ದಾದಂಡಲ ಒಂಜಿ ಪ್ರಾಬ್ಲಮ್ ದಾದಂಡಲ್ ರೆಡಿ ಆದಿಪ್ಪುನು ಈ ಮೇಲ್ ನಂಗೆ ಕಾಸು ತಿಕ್ಕುನು ಪನ್ನಾಗ ಈ ಮೇಲ್ ಒಂಜಿ ರೆಡಿ ಆದಿಪ್ಪುನು ದಾದಂಡಲ ಐ ಕೊರಿಯರ್ ಆವಡು ಒಂದು ಮಂತರ ಆದಿಪ್ಪು ಅಂಚ ಅದು ಮಸ್ತ್ ಲಿಂಕ್ ಇಂದು ದೆಪ್ಪೋಡು ಅನ್ನಕ ಮೊಬೈಲ್ ದೆಪ್ಪೆನ ಅಜ್ಜನ ಈ ಸಲ ಮೊಬೈಲ್ ಇತ್ತೆ ಮಸ್ತ್ ಖುಷಿ ಅವನು ಅವಳ ಯೂಟ್ಯೂಬ್ದ ಕಾಸು ದೆಪ್ಪೆ ಅಂದು ಖುಷಿ ಮೊಬೈಲ್ ಬಂಗ ಬರ್ತನಕ್ಕೆ ಯೂಟ್ಯೂಬ್ ಬಂಗ ಬರ್ತನಕ್ಕೆ ಸಾರ್ಥಕ ಅಂಗಡಿ ಅಂಚನೆ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಸಬ್ಸ್ಕ್ರೈಬರ್ ಎಂಕೇರ ಸಬ್ಸ್ಕ್ರೈಬ್ ಮಂದಿರ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಲ್ಲ ಅಂಚನೆನ್ನ ವಿಡಿಯೋ ತೂಪನಕ್ಲೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪದೆ ವಿಡಿಯೋ ತೂದಲ್ಲ ಹಾಕ್ಲೆಗಲ್ಲ ಮಸ್ತ್ ಥ್ಯಾಂಕ್ ಯು ಎಂಕ್ಲ ವಿಡಿಯೋ ತೂಪನೇಟು ಎಂಕ್ಲೆಗ್ಲ ಹೆಲ್ಪ್ ಒಂಚೂರು ಪಂಡದ ಹಾಕೊಂಡಾತೆ ಎಂಕ್ಲ ವಿಡಿಯೋ ಮಂದಿರ ನಿಕ್ಲೆ ವಿಡಿಯೋ ತೀಜಿಂದಿತ್ತಂದ ಎಂಕ್ಲ ವಿಡಿಯೋ ಪಾಂಡಲ ವೇಸ್ಟ್ ಹಾಕೊಂಡು ಎಂಕ್ಲ ಏತು ಬಂಗ ಬರ್ತದೆ ವಿಡಿಯೋ ಪಾಂಡಲ ದಾಲ ಪ್ರಯೋಜನಗೆ ಪೂಜಿ ಅಂಚ ಅದು ಒಂದೊಂದು ಎಲ್ಲಿಯ ವಿಡಿಯೋ ಓಕೆ ನೆಕ್ಸ್ಟ್ ವಿಡಿಯೋ ತೂಕ ಓಕೆ ಬಾಯ್.